ನಂಬಿ ಸಂಸಾರ ನಂಬಿ ಸಂಸಾರ ಕೈದುಡು ಕೈದಿನ ಒತ್ತೆಷ್ಟರ್ನ ತನು ಮತ್ತೇಳು ಎಡಬಲಟೆ ರಾಜ್ಯ ಪತ್ತೊಂದು ದೈವದ ಮಿತ್ತು ಮೋಕೆತ್ತದು ಬತ್ತಿನ ಸತ್ಪತ್ಯರ್ನ ತನು ಮತ್ತೇಳು ಕಾನನ ಪಂಜಿರ್ಲಿಕ್ಕೆ ತರಬಗ್ಗಾದ ಪ್ರಾರ್ಥನೆ. ಸ್ವಾಮಿ ಕಾನನ ಪಂಜಿರ್ಲಿ ಮಿತ್ತು ಮೇಗಿನ ಲೋಕ ಸತ್ಯನೇ ಅಧರ್ಮಾತಿನ ಚಿತ್ತ ಕಾಲ, ಧರ್ಮನೇ ಅಧರ್ಮಾತಿನ ಚಿತ್ರ ಕಾಲ, ಕರ್ಮನೇ ಕೈಯೊಡ್ಡು ಚಿತ್ರ ಸಮಯ ಸಂದರ್ಭ. ಬ್ರಹ್ಮನ ಸೃಷ್ಟಿನಿಕ್ಕು ವಿಷ್ಣುನ ರೂಪ, ಈಶ್ವರ ಶಾಪ, ಪಾರ್ವತಿನ ವರನೆ ಪಡ್ಕೊಂಡ ಔಷಧ ಪಟ್ಟ ಜಪದ ಮಾಲಿನಿ ಧಾರಣೆ ಮತ್ತೊಂದು ಕರ್ಮಭೂಮಿಡೆ ಧರ್ಮ ಸ್ಥಾಪನೆಗೆ ಹೋರಾಟ ಭೂಮಂಡಲಿಗೆ ತೂಪಿನ ಚಿತ್ರ ಕಾಲ ಸಂದರ್ಭ. ತೋಜಿದು ಬರ್ಪುಣು ನಿಕ್ಕು ಕುಕ್ಕೆದ ಪದವು, ಕುಕ್ಕೆದ ಪದವು ಜತ್ತೊಂಡ ಎಡತು ಗೋಪಿನ ಗಂಗೆನೆ ಬಲತು ತಿರ್ಕೊಂಡ, ಬಲತು ಗೋಪಿನ ಗಂಗೆನೆ ಎಡತು ತಿರ್ಕೊಂಡ ಒಲಿ ಸುಬ್ರಾಯ ದೇವರ್ನವೇ ಮನೆವೆಚ್ಚ ನೆಂಚಿತ್ತಿನ ಮಾಯ ಅಡಿಯಾರ ಕಥೆಯ ಮೇಲಾರ ನಿಗಿತ ಕುಕ್ಕೆದ ಪಂಜಿರ್ಲಿ ಪಂಪಿನ ಪುರಾತನ ಧಾರಣೆ ಮಲ್ತೊಂಡ ಧರ್ಮಸ್ಥಾಪನೆಗೆ ಬೋಡಾದು ತೂವನಗ ತೋಜು ನಿಕ್ಕು ನಾರಡಿ ಬೋಡು ಅಮ್ಮು ಬಳ್ಳಾದಿ ಚೆನ್ನು ಪೆರ್ಗಡೆ ಕಾಲ. ಅಮ್ಮ ಬಳ್ಳಾದಿನ ಎದುರು ಧರ್ಮಕ್ಕೆ ನಂಚಿತ್ರ ಕಾಲ. ಭೂಬಾರ ಪಂತಗೆ ಗಿಂಡದ ಪೇರುಗ ಹಸ್ತಕದಿಯ ಕಣ್ಣದ ಕಡೆಗೊಂಡಿಡೆ ಕುಡಿದುಕ್ಕನೆ ತೂಪಿನ ಚಿತ್ರ ಕಾಲ. ದಾನೆ ಉಲ್ಲರ ಚೇನ್ ಚಿತ್ರ ಕಾಲ. ಉದ್ದೇಡು ಜಾಸ್ತಿ ಧರ್ಮ ಕೊಂಡ ಬೂಡುಗೆ ಬಲ್ಲ ಪಂಡದು ಒಕ್ಕಣೆನ ಪಡಕೊಂಡ ಬೂಡುಗೆ ಜತ್ತುಪಿದಾಡಿಯ ಬಂಗವಾರದ ಇರಟೆ ಬಲಸಿಯರು ನಿಕ್ಕು ದಾನೆ ತೂವನಗ ತೋಜು ನಿಕ್ಕು ಚೆನ್ನ ಪೆರ್ಗಡನ ಶಯ್ಯನ ಅವಸ್ಥೆ. ಚೆನ್ನ ಬರ್ಗಡನೆ ಲಕುದು ಕುಲ್ಲಾಯ ದೇವರಿಜ್ಯರು ಬಂದು ಅಖಿಲಾಸ ಪುಟ್ಟಿನ ಚಿತ್ರ ಕಾಲ. ತೆನ್ಕಾಯಿ ಕತ್ರೆ ಭಟ್ಟ ಏಳು ಗಂಗಿನೇ ಮೂರ್ತಿಯ ಒಂಜಿ ಲಿಂಗನೆ ಧಾರಣೆ ಮಲ್ತೊಂಡ ಪರಾಯ ತಿಮ್ಮಪ್ಪನ ಲಿಂಗನೆ ಬುಡಿಯ ಮೆಗ್ಗೆ ಮಂಜುನಾಥ ಲಿಂಗನೆ ಧಾರಣೆ ಮಲ್ತೊಂಡು ನೆಲ್ಯಾಡಿ ಬೂಡುಗು ಬತ್ತಿನ ಚಿತ್ರ ಕಾಲ ಸಂದರ್ಭ. ನೇತ್ರಾವತಿಡೆ ಜಲಕ ಸಿಂಗಾರ ಕೊಂಬು ತಮ್ಮಡ ಬಿದ್ದು ಬಿದ್ದಾವಳಿ ಮಲ್ತೊಂಡ ಕಂಚಿಮಾರ ಕಟ್ಟೆನೆ ಕಟ್ಟಾಯ ತಲಟು ಮಂಜುನಾಥೆ ಎಲ್ಪಗಿರಿತ ಮುಟ್ಟು ಕಟ್ಟಾಯ ಗಿರಿಟ ಅಣ್ಣಪ್ಪೆ ಪಂತಿರ ಪುರಾಪಣೆ ಧಾರಣೆ ಮಲ್ತೊಂಡ ಕುಡುಮಾಪುರನೆ ಅಳಿತ ಧರ್ಮಸ್ಥಾಪನ್ ಪಂಡ ಪೆರ್ಗಡೆಗೆ ಪಟ್ಟ ಕಟ್ಟಾಯ ಧರ್ಮ ಸಾಂಗಾಲೆ ಪಂಡದು ಜತ್ತು ಬರ್ಪಿನ ಚಿತ್ತಿನ ಕಾಲ. ತೋಜಿದು ಬರ್ಕೊಂಡು ನಿಕ್ಕು ನೆಲೆ ಈ ಜಗ್ಗಾಯ ಪಟ್ಟಣ ನಚ್ಚಿದ ಕಾಲ. ದಾನೆ ಪಟ್ಟಣ ಪಂಜಿರ್ಲಿ ದೋಪಿನ ಚಿತ್ರ ಕಾಲ. ಪಟ್ಟಣದ ಪಂಜಿರ್ಲಿ ಪಂಚಿನ ಸುಧಾರಣೆ ಧಾರಣೆ ಮಲ್ತೊಂಡ ಕಾಂತಾರ ಬೂಡ್ಲೆ ತೋಂಡ ಕಾಂತಾರ ಬೂಡಿಗೆ ಜತ್ತು ಪಿದಾಡಿಯ ಕಾಂತೇಶ್ವರಗೆ ರಥಜ್ಜಿಂದ ಅಕ್ಲಾಸ ಬುಟ್ಟಿನ ಚಿತ್ರಕಾಲ. ಮುಡಾಯಿ ಪುತ್ತೇವತ್ತ ಒಂಜಿ ರಥನೆ ಮಯಕ ಮಕ್ಕೊಂಡ ಕಾಂತೇಶ್ವರಗೆ ರಥೋತ್ಸವದ ಬಲಿನ ಮಲ್ಕೊಂಡ ಕಾಂತಾರ ಪಂಜಿರ್ಲಿ ಪಂಪಿನ ಪುರಾಪಣೆ ಧಾರಣೆ ಮಲ್ತೊಂಡ ಇದಾನೆ ಸಾವಿರ ಸೀಮೆಗ್ ಮೂಜಿ ಮೂರ್ತಿಲನ ಮೂಜಪ್ಪೆ ದುಗ್ಗಿನ ಗಣೂರನೆ ಪಡ್ಕೊಂಡ ಆಂಕರದ ಮಣ್ಣಿಗೆ ನುಪ್ಪುದೆ ಭಕ್ತಿ ಚಿತ್ರ ಕಾಲ. ಕಲ್ಲಲ ಪಂಜಿರ್ಲಿ ಪಂಪಿನ ಪುರಾಪಣೆ ಧಾರಣೆ ಮಲ್ತೊಂಡು ಬುಕ್ಕುನ ಚಿತ್ರ ಕಾಲ. ಒಂಜಿಗಾಟಡೆ ಜೋಡು ಪುನನಿ ದೀಪಾಂಡ ಕಲ್ಲಲ ಪಂಜಿರ್ಲಿ ಪನ್ಕೊಂಡ ಪಾಜೆ ಮತ್ತ ಪಾಜೆ ಪಂಜಿರ್ಲಿ ಪನ್ಕೊಂಡ ಚಂದ್ರ ಮತ್ತ ಚಂದ್ರ ಪಂಜಿರ್ಲಿ ಪನ್ಕೊಂಡ ಚೇಮ್ಕಲ್ಲ ಮತ್ತ ಚೇಮ್ಕಲ್ಲ ಪಂಜಿರ್ಲಿ ಪಂಚಿನ ಚಿತ್ರ ಪುರಾಪು. ಹಲವಾರು ಕಡೆಟೆ ತಲವಾರು ಪುಂಚನೆ ನಿರ್ಮಿತ ಮತ್ತೊಂದು ಕಾಣಲ ಪುಂಚ ಬೊಗ್ಗು ಬಿಜಾಡಿನ ಚಿತ್ರಕಾಲ. ಕಾಣಲ ಪಂಜಿರ್ಲಿ ಪಂಪಿನ ಪುರಾಪಣೆ ಧಾರಣೆ ಮತ್ತೊಂದು ಕಾಟುಕಲ್ಲು ಕಡಲ ಪಾಡ್ದು ಯಾವ ಕಾಲೋಡು ಉಂದೊಂಜಿ ವೈದವಂಶದ ಕುಲವಂಶದ ತರು ಮದ್ದಡಿ ಯಾವ ಕಾಲೋಡು ಬತ್ತು ನೆಲೆ ತಂದು ಪಂಡಾಸಾಧ್ಯ ಪಂಜಿರ್ಲಿ ದಾನ ಕಾಲದ ಕಟ್ಟತ್ತು ನಿನ್ನ ವರ್ಷದ ಮೆಚ್ಚತ್ತು ದಾನ ಸಂಸಾರದೊಂಜಿ ಶಿಶುಪಾಲ ನಾಗರಾಜ ಪೂಜಾರಿ ಅನುಕಾಲ ಪಂಚಿನ ಚಿತ್ರ ಬಾಯಸಾಲ ನಿನ್ನ ಸಾನ್ನಿಧ್ಯವೊಂಜಿ ನಿಕ್ಕೊಂಜಿ ಗಿಂಡ ಪೇರು ಪಂಡಿತದಲ್ಲಿ ಮಾ ಗಿಂಡದ ಪೇರು ಕೊರ್ಪ ಪಂಪಿನ ಪಲ್ಭಾಷೆ ಚಿತ್ರ ಚಿತ್ರಕಾಲ. ಪಂಡೊಂಜಿ ಕಾಲಗೆ ಬೂಟರೆ ಹಲವು ಕಾಲಗೆ ಪಂಪಿನ ಚಿತ್ತಿನ ಕಾಲ ಸಂದರ್ಭಡು ಈ ಕಾಲೋಡು ದೇವರ ದಯದಿಯ ಕೈಗೊಲ್ಲು ನಿಗಲು ಬುದ್ಧಿ ಪುಟ್ಟಾಯರು. ಅದೇ ಪ್ರಕಾರ ಮಂತಿನ ಚಿತ್ರ ದಿನಮನ್ನ ಪಾಡಿನ ಚಿತ್ರ ಗಜಗಂಬ ಏರಾನ ಚಿತ್ರ ಕುಂತಾಲ ಒರುವಾರೋಡೆ ನಿನಪಡಕಲ್ಲ ಪಡಲ ಕಲ್ಲಡು ಮುಕ್ಕಣ್ಣ ಫಲ ನೆಟ್ಟಿಯ ಪತ್ತಕ್ಕ ಜೋಡು ಒಪ್ಪ ತಕ್ಕೊಂಡ ಪತ್ತಿಸ ಪತ್ಯ ಮತ್ತಿನ ಪ್ರಾರ್ಥನೆಗೆ ಕೆಬಿಗೊರಿಯ ಮುಕ್ಕಣ್ಣ ಪಲ್ಲಟು ಆವೇಶಾಯನ ಚಿತ್ರ ಮಾಯ ತಡಿ ಉಂಡನೆ ಬುಡೊಂಡ ನಿನ್ನ ಸಾನ್ನಿಧ್ಯ ಬರ್ತದೆ. ಮುಕ್ಕೋಟಿ ದೇವತೆಲ್ಲ ಸಾನ್ನಿಧ್ಯನು ಪತ್ಯ ಒಂಜಿ ಸುತ್ತದ ಪ್ರದಕ್ಷಿಣೆ ಬರ್ತದೆ ನಿನ್ನ ಅಕುತ್ತಾಲುಗೆ ಬುಧಾಯನ ಚಿತ್ರ ಮಾಯ. ಅದೇ ಪ್ರಕಾರ ಏ ಕೇತು ಕೇತು ಕೇಂದ್ರಂಚಿ ಏತು ಚಿತ್ರ ಬಾಲವಂಡಾರನು ಕೇಂದ್ರ ಕೇಂದ್ರ ಜಾಪಾಯನ ಚಿತ್ರ ಮಾಯಾಮೂರ್ತಿ ತಾನೇ ಬರೆಯಿನ ಮಂಡಲ ದಿಶ ಮಕ್ಕಳಿನ ನಿನ್ನ ಸಾನ್ನಿಧ್ಯ ಪಡಿಯ ಜಪ್ಪಾಯನ ಪಡಿಯರಿ ಕೊರ್ಪಾಯನ ಚಿತ್ತಿನ ಎಣ್ಣೆ ಗುಳ್ಳೆ. ಅದೇ ಪ್ರಕಾರ ಗೋಪಾಯನ ಗಗ್ಗಾರ ಒಯ್ವಾರಡೆ ಭತ್ತ ಕುದುರೆ ನೃತ್ತ ನವಿಲ್ದ ನರ್ತ ನೋಡಿ ಮನಸ್ಸಿನ ಮಾಯ ಇರುವಾರೊಡೆ ಅಗ್ನಿ ಆವೇಶ ಮತ್ತೊಂದು ಅಗ್ನಿ ಧಾರಣೆಗೆ ಮನಸ್ಸರಿಗೆ ಬೆಂಗೆತ್ತು ಚಿತ್ರ ಮಾಯಾಮೂರ್ತಿ ಸ್ವಾಮಿ ಪರಮಾತ್ಮ ಮಂಜಿಲಿ ಎಂದು ಮನುಷ್ಯ ವರ್ಗ ಒಂಜಿತೆರೆಂದು ವರ್ಮ ತೆರೆಯೆಂದು ಬಂಜಿನ ಜನನ ಬೆರಟು ಮರಣ ಮರಣ ನಿನ್ನ ಮಣ್ಣಗೂಡು ಹುಟ್ಟು ಸಾವಿರದ ಕಟ್ಟು ಗೋಜಿಲಗಳು ಎಂಗು ಮಂತ್ರಿಟ್ಟು ನಡೆಟ್ಟು ನುಡಿಟ್ಟು ಆಚಾರಡು ವಿಚಾರಡು ಅನೇಕ ತರದ ತಪ್ಪು ಕರೆಯುವ ಪರಮಾತ್ಮ ಮಂಜಿಲಿ ಏನಿತ್ತನ್ನಲ್ಲ ಮಿತ್ತು ಮೇಘ ಮೇಲೋಕಡು ಸಂಚಾರತ್ತಿನ ಮಾಯ ಮಿತ್ತು ಮೇಘ ಶತಪಾತಾಳ ಶತಪಾತಾಳ ಬುಳ್ಳ ದಾನೆ ಕೂಟಾಯಿ ಮತ್ತರ್ನೆ ಅಲ್ಲ ಕೂಟಾಯಿ ಮತ್ತರ್ನೆ ಕುಲ್ಲ ಬರೈ ಮಂಡಲ ಬರೈ ಮಂಡಲ ಬುಳ್ಳ ಗೊತ್ತದಿನ ಅನ್ನ ನೈವೇದ್ಯ ಗೊತ್ತದಿನ ಅನ್ನ ನೈವೇದ್ಯ ಬುಳ್ಳ ಏರೈ ಬೆಳ್ಳುಳ್ಳಿ ಆಲ ಏಳು ಬೆಳ್ಳು ಬುಳ್ಳ ಎಂಕು ಪದ್ಯ ಪೂವರಿ ಕಾಲ ಎಂಕು ಪದ್ಯ ಪೂವರಿ ಬುಳ್ಳ ಎಂಕ ಲಕ್ಕತ್ತಿ.